ಕಂಬುಲ ತುಳು ಎರಗುನೊಂಜಿ ಜಾತ್ರೆನೆ ಕಂಬುಲ ಎಲ್ಲ ಉಂಡು ಪಂದ್ ಗೊತ್ತಾಂಡ ಆನಿ ಕಾಂಡ ಪಿಕಪುಡು ಪೋಪಿನ ಎರುಕುಲೆನ್ ತೂಪಿನ ಖುಷಿಯೇ ಬೇತೆ ಕರೆಕ್ ಜತಿ ಬೊಕ್ಕ ಎರುಕುಲೆನ ಕೊಂಡಾಟ ಅರ್ಗಂಟು ತೂಯರೆನ ಒಂಜಿ ಪೊರ್ಲು ಐಕ್ಲೆನ್ ದೇರ್ನಗಂತೂ ಕೈತಾಟಿದ ಶಬ್ದ ಎದುರುಡು ಉಂತೊಂದು ಎರುಕುಲೆನ್ ಲೆಪ್ಪುನ ಪೊರ್ಲು ಹಾ ಪೊರ್ತುಡು ನಮ್ಮ ಕಾರಂತೂ ನೆಲಟುಂತರ ಕೇನುಜಿ ಎರುಳೆನು ಕನೆಪಲೈ ಬಲ್ಲಡು ಮಲ್ಲ ಬಲ್ಲಡಿ ಎಲ್ಯ ಅಡ್ಡಪಲೈ ನಾಯಡು ಮಲ್ಲ ನಾಯರಡಿ ಎಲ್ಯ ಪಂದ್ ಬೇತೆ ಬೇತೆ ರೀತಿಡು ಗಿಡಪ್ಪೇರು ಕರೆತ ಪುದರ್ ಎಂಚ ಬತ್ತನು ಪಂಡ ಪಿರಾಕದ ಕಾಲಡು ಪುದರ್ ಮಲ್ದಿನ ಪುಣ್ಯಾತ್ಮೆರ್ನ ಪುದರ್ದಿದು ಕೋಟಿಕೆರೆ ಚೆನ್ನಕೆರೆ ಕಾಂತಬಾರೆ ಬುಧಬಾರೆ ಪಂದ್ ಸುಮಾರು ಪುದರ್ಡು ಲೆಪ್ಪೇರು ಒಂದು ಪೂರ ಒಂಜಿ ಕಡೆ ಟಾಂಡ ಅಲ್ಲೇ ಬಿಡ್ತೇರು ಇರುವಲ್ ಪಾನಿಲ ಬಾಡ ಪೂಜಾರನ ಒಂಜನೇ ನಂಬರ್ ದೇರ್ ಚೆನ್ನೈ ಕರೆಟ್ ಸಾಂತೂರು ಬೈಲಮನೆ ವಿಜಯ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ದೇರ್ ಕೋಟಿ ಕರೆಟ್ ನಾವೆರ್ದ ಮಲ್ಲ ವಿಭಾಗದ ಎರುಕುಲೆನ ಫೈನಲ್ ಸ್ಪರ್ಧೆ ಈ ಅನೌನ್ಸ್ಮೆಂಟ್ ಮಲ್ಪುನಕುಲು ಕಂಬಲ ಗೊಂಜಿ ಮಲ್ಲ ಮಟ್ಟಡು ಸಾತ್ ಕೊರ್ಪುನ ಕೈಕುಲು ಪನೊಲಿ ದಾಲ ಪಲ್ಲೆ ಎಂಕೊಂಜಿ ಪೆರ್ಮೆ ಉಂಡು ಯಾಲ ಅವರ್ತಿ ಕಂಬಲದ ಅಭಿಮಾನಿ ಪಂದ್